ಯಾರಿದ್ದೀರಾ ಕಮೆಂಟ್ ಹಾಕಿ. ಕೃಷ್ಣಣ್ಣ ಹಾಯ್. ಚಾ ಪರಿಹಾರ. ಸಂಪತ್ತಣ್ಣ ಹಾಯ್ ಹಾಯ್. ಪೂರ ಚಾ ಪಡ್ದು ಬರ್ತಾರ. ಎಂಚ ಉಳ್ಳಾರು ಯಾನ್ ಸೌಖ್ಯ ಈರೆಂಚ ಉಳ್ಳಾರು ಚಾ ಆತು ಅಂದ ಎಂಚುಳ್ಳಾರು ಸಂಪತ್ತಣ್ಣ ಉದ್ದಲ್ಲ ಪನಚ್ಚಿ ಉದ್ದಲ್ಲಾರಿಂಗ್ ಗೊತ್ತು. ಒಡೆ ಬೈರ್ ಮಾಡಿ ಕಮೆಂಟ್ ಬಾಯ್ ಜತ್ತಾರ ದಾದಗತ್ತ ಯಾನ್ ಚಾ ಪರ್ತಿಜಿ ಈರ್ ಕೊರ್ಪರಂದು ಪರಂದೆ ಬರ್ತೀನಿ ಅಂದ ಎಡ್ಡೆ ವಿಷಯ ಕುಲ್ಲಲ್ಲ ಜನ ಯಾನ್ ಸಪೂರಲ್ಲ ಈರ್ತು
ರಮಂಡ ಹೆಂಗೆ ಗೊತ್ತಿತ್ತ ಅವೇ ಪನ್ಪಾರಿಂತ ಓಡಿಪೋಯರು ಕೃಷ್ಣಣ್ಣ ನಾಪತ್ತಾಯರು ಚಾ ಗ್ಯಾರಂಟಿಯಾ ಚಾ ಕೊರ್ಕ ಇಂಚ ಮೊಬೈಲ್ ಮೈಪುನ ಚಾನು ಕೊರ ಹಾಕೊಂಡ ಕೊಡ್ತದೆ ಆತ ಸಂಪು ಅಣ್ಣ ಹಾಯ್ ಅಂತ ಹೇಳ್ತಿದ್ದಾರೆ ಕೃಷ್ಣ ಅಣ್ಣ ಸಂಪತ್ತಣ್ಣ ನೋಡಿ ನಿಮಗೆ ಹಾಯ್ ಹೇಳ್ತಿದ್ದಾರೆ ಇರ್ ಮೈಪ್ಲೆ ತುಕ ತಾಕತ್ತಿತ್ತು ಮೊಬೈಲ್ ಎನ್ನ ಹಾಳಾಪುನದು ಇರ್ನ ಮೊಬೈಲ್ ದೆತ್ಕೊರ್ಪರ ಬಂದ್ಲೆ ಮೈಪ್ ಕೃಷ್ಣಣ್ಣ ಹಾಯ್ ಅಂತ ಸಂಪತ್ತಣ್ಣ పోవడంచి గుజ్జిరి ఏపల పోపిననే డబ్బ మొబైల్ ఆహా ఈర్నవ్వాರ ಶೋಕುನ ಮೊಬೈಲ್ ಆರ್ನ ಚಾ ಬತ್ತಿಲ್ಲ ಕನೆ ಸಂಪತ್ ಚಾ ಬೇಕಾ ಚಾ ಚಾ ಕೊಡುವ ಇರ್ನ ಡಬ್ಬ ಸಟ್ ಇರು ಡಬ್ಬ ಇರ್ನ ಅಜ್ಜರ ಡಬ್ಬ ಓಡಿಪೋಯಾ ಆರ್ನ ಚಾ ಕಾಪನ ಹಿಡ್ದು ಓಲಾಂಡಲ್ಲಿ ಕಪ್ಪಲಿತ್ತಂಡ ಅರ್ಕಂಜಿ ಬರೋಣ ಅವು ಪರ್ಲಿ ಇದು ಪೆತ್ತಾನ ಅರ್ಕಂಜು ಅರ್ಕಂಜಿ ಬರ ಪೆತ್ತಾನೆ ಅಂದು ಸಂಪ ಐಕ್ ಒಗ್ಗರಣೆ ಮಾಡ್ರೆ ಈ ಕೃಷ್ಣಣ್ಣಿ ಮುಸುಟನಿ ಸರಿ ಆತನ 2 ಜನ ಅತನಿಗೆ ಬತ್ತನ 2 ಜನ ಲೈಕ್ 4 ಉಂಟು ಲೈಕ್ ಕೊಡ್ದು ಓಲ್ 40 ಕಮೆಂಟ್ 2 ಜನ ಬಾಡೊಂದಿಲ್ಲ ನಾಲ್ ಲೈಕ್ ಇಂಚ ಜಾದು ಮಾಡ್ತಾರೆ ಮೀನು ದಾದಾಗತ್ತೆ ಪೆತ್ತ ದೇವೇರು ಗೊತ್ತುಂಡಿ ಇರಿಗೆ ಚಾ ಮಲ್ಪರೆ ಚಾ ಪೆತ್ತನೆ ಊಡು ಒಂದು ಒಂದು ಪೆತ್ತ ಇಜ್ಜಿಡಾಪುಷ್ ಮಹೇಶಣ್ಣ ಬಲೆ ಬಲೆ ಯಾರು ಓಲ್ ಪೋತಾರೆ ಅಂದ್ ಮಹೇಶಣ್ಣ ಇಜ್ಜರಿ ಅರೆಗೊಂದು ಮೆಸೇಜ್ ಬಾರ್ದೆ ಯಾರು ಓಲ್ 40 ಯಾನಿ ಎಕಡೆ ಕೊಡ್ತೆ ಅಂದು ಈರ್ ಕೊಡ್ತಾರೆ ಅಂಡ ನಿಕ 2 ಜನ ಎಪ್ಪುನ ಅಂಡ ಲೈಕ್ 4 ಉಂಡು ಅವು ಇಂಚಕ್ಕೆ ಜಾದು ಮಿನಿ ಮಲ್ತಾರ ನಿಕ ಈರೆಗೆ ಲೈಕ್ ಇಂಪಾರ್ಟೆಂಟ್ ಯಾನ್ ರಡ್ಲ ಇಂಪಾರ್ಟೆಂಟ್ ಯಾನ್ ಕೊರ್ತುಚ್ಚಿ ಅಂದೆ ಡ್ಯಾನ್ ಉಪ್ಪಡ್ ಬಾಡ್ಲೆ ರಡ್ಲ ಇಂಪಾರ್ಟೆಂಟ್ ಕೊರ್ಲೆ ಮಾರ ಇಂಚಿನ ಕೊರಡಿ ಎಲ್ರು ಬನ್ನಿ ಬೇಗ ಬೇಗ ಮಾತಾಡುವ
ಇಲ್ಲಿ ನೋಡಿ ಸಂಪತ್ತಣ್ಣನಿಗೆ ಕೊಡ್ಬೇಕಂತೆ, ಕೊಡಿ. ಯಾವುದ್ರಲ್ಲಿ ದೊಣ್ಣೆಯಲ್ಲಿಯಾ ಸಂಪತ್ತಣ್ಣ? ಯಾನ್ ಕೊರ್ಪುಜಿ ಸಂಪಣ್ಣ ಮಲ್ಲ ಇಜ್ಜಿ ಪತ್ತೊಂದು ಉಪ್ಪಟ್ ಬಡ್ಡಿ ಕುಕ್ಕು ಮುಗ್ಗಿಂಡ ಕೃಷ್ಣಣ್ಣ ಉಪ್ಪಟ್. ಅಯ್ಯೋ ಸಂಪತ್ತಣ್ಣ ಕುಕ್ಕುದತ್ತನ ಎತ್ತಲ ಉಪ್ಪಡ್ ಬಡ್ಡಿ ಈರ್ನಾಗ ಡಬ್ಬಿ ಸಂಪತ್ತಣ್ಣ ಅಂದು ಈರ್ನ ಲೈಕ್ ಡಬ್ಬಿಡು. ಲಿಂಗಣ್ಣ ಅವರೇ ಹಾಯ್, ಹೇಗಿದ್ದೀರಾ? ಟೀ ಕುಡಿದ್ರಾ? ಸರಿ ಆತ ಲಿಂಗಣ್ಣ ಉಪ್ಪಡ್ ಪಾಡ್ದ ಅಂದೆ ಬೊಕ್ಕ ತಿನ್ಲ ಎಲ್ಲ ಇನ್ನು ಬೈಯಾಡು ಒಣಸ್ತೋಟು ತಿನ್ಲ ಎಲ್ಲ. ಎಲ್ಲಿ ಹೋದ್ರು ಲಿಂಗಣ್ಣವರೇ? ಲೈಕ್ ಕೊಡಿ ಒಂದು. ಕಜಿಪುದಾದೆ ಕಜಿಪುಂದಿ ಕುಕ್ಕುದು ಚಟ್ನಿ ಮಧ್ಯಾಹ್ನ ಕುಕ್ಕುಂಡತೆ ಪರ್ ಕುಕ್ಕು ಐತ ಚಟ್ನಿ ಈಗ ಅರ್ಥ ಮಲ್ಪೊಡ್ಡ ಬಾರಿ ಬಂಗೋಣ. ಓಲ್ ಮಾಹಿಕಾಯರ್ ಇವತ್ತು ವಿಂಗಿರಿ ವಾತರ್ನ ಲೈಕ್ ತಿನ್ನವಾ ಆರು ಕೃಷ್ಣನ ಓದಿಕೊಂಡಲ್ಲ ತಿಂತೇವೆ ಅರೆಗೆ ಓವಲ ಅದೇ ಕೃಷ್ಣಣ್ಣ ಈರೆ ಬರ್ತೀನಿ ಅವಗಿರಿಜಿ ರೇನು ತೂದೆ ರೇನು ಬೀಜ ತಕ್ಕಾರ ಕಾರ್ಕಳ ವಿಲಾಗ್ಸ್ ಓಲ್ ಮಾಯ್ಕ್ ಆಗ್ತೀರಿ ಅಂದು ಅಂದು ಒಂತೆ ಒಂತೆ ಜಾಸ್ತಿ ಹಾಂ ಒಂತೆ ಜಾಸ್ತಿ ಆತ್ತ ಅಂದ ಮಂಡೇರ್ನ ಯಾನ್ ಪಂತಜ್ತಾನ ಬುದ್ಧ ಉಂಡಿರೋದು. ಎಂಕ್ ನೆರೊಚ್ಚಿ ಪಾಪತ್ತೆ ಬಾಲೆ ಓ ದೇವರನ ಬಾಲೆ ಅಯ್ಯೋ ದೇವರನ ಮುಜ್ಜಿಗೆ ಇರಿಂತೂಲೇರಿನ ವಿಶೇಷ ವಿಶೇಷ ಪನೋಡಿ ಸಂಪತ್ತಣ್ಣ ಫಸ್ಟ್ ಮಹೇಶ್ ಅಣ್ಣನ ಮಂಡಿ ಗುದ್ದು ಸರಿಯ ಮುಜು ಆರಕ ಬಂದುಕೊರ್ನಿ ಮುಜ್ಜು ಪನೋಡ್ಚು ಪಾಪ ಅಂದು ಸಂಪತ್ತಣ್ಣ ತುಲೆ ಮುಜ್ಜು ಅಂತ ಈರ್ನ ಅನ್ನದಾದ ಪಂಟುಂಡ ಅಂತ ಬುಡ್ಲೇರು ಈಗ ಸಪೋರ್ಟ್ ಮಾಡ್ತಂಡ ಈರ್ನ ಕೂಡ ಉಂಟು.
ఎన్న మోకే దక్కకు ముజ్జు పనుకున బేతెదల పందే ಹೌದಾ ತಮ್ಮ? ತಮ್ಮಯ್ಯ ಕಿರಣನ್ನ ಪಲ್ಟಿ ಪಾಡ್ತೀರು ಬಲೆ ಕಿರಣ್ ಮೆಲ್ಲನರ ಬೂರುಚ್ ಕಿರಣನ್ನ ಕುಸ್ತಿ ಆಗ್ತಿದ್ದಾರೆ ನೋಡಿ. 5 ಲೈಕ್ ಡನ್, ಥ್ಯಾಂಕ್ ಯು. ಕಿರಣನ್ನ ಟೀ ಕುಡಿದ್ರಾ, ಊಟ ಮಾಡಿದ್ರಾ? ಓ ಕಿರಣನ್ನ ಇರೆಗ್ಯಾನ್ ಸಪೋರ್ಟ್ ತಿಗಲೆಗೆ ಕುದ್ದು ದಾದ ತಾಳ ಹೊಡ್ಚಿ ಕಿರಣನ್ನ ಹಾಯ್ ಅಂತ ಸಂಪತಣ್ಣ. ಊಟ ಆಯಿತು ಜನರೇ ಈಗ. ಹೌದಾ, ಎಂತೆತ್ತು ಸ್ಪೆಷಲ್ ಊಟಕ್ಕೆ? ಉಂಡರೆ ಅಣ್ಣ ಅಂತ ಸಂಪತಣ್ಣ. ದಾದ ಕುಟ್ಟುನಿ ದಾಲಿಚ್ ಒಂಜಿ ಟೈಪಿಂಗ್ ರುಬ್ರ ಪಂದೆ ಈ ಪಂದೆ ಕಿರಣನ್ನ ವಿಶೇಷ. ಸಂಪತಣ್ಣ ನಮಸ್ತೆ ಅಂತ ಹೇಳ್ತಾರೆ. ಹಾಯ್ ಹೇಳಿದ್ದ, ಸಾರಿ ಹಾಯ್ ಅಂತ ಕಿರಣನ್ನ ಸಾರಿ ಸಂಪತಣ್ಣನಿಗೆ ಹಾಯ್ ಅಂತ. ಬೇತೆ ಪುದರ್ ಪನೋಡ ಸಂಪಣ್ಣ ಬೊರ್ಚ್ ಚುಪ್ ಕೃಷ್ಣಣ್ಣ. బొచ్చి పాప పనుందిలేరు సంపతన్న పాపతే అని దాది పాపనా పాప
உள்ள ஏற்ற நிறைய ರಿಂಗ್ಟೋನ್ என்ன ಫೇವ್ರೇಟ್ ಅಂದ పనొచ్చి ఇంకా ಹರ್ಟ್ ಹಾಕೊಂಡು ಓಕೆ ಓಕೆ ರಿಸೀವ್ ಪೋಯಿ ಸಂಪು ಅಣ್ಣ ಅಂತ ಕೃಷ್ಣ ಅಣ್ಣ ಒಂದು ಮನಿ ಪೂಜಿ ಉಲ್ಲ ಒಂದು ಮನಿ ಪಂದ ರೇಡಿಯೋ ನರಮನಿ ಅಂಚೆ ಈಸುಣಂದು ಇಜ್ಜಿಲ್ಲ ರೇಡಿಯೋ ಅಂಡಲ ಅವು ಉಂಡತ್ತು ಅಂದೆ ಕೃಷ್ಣ ಅಣ್ಣ అంచే పనొచ్చి పాప అందు పాప ఓడిపోయారు ఉన్నారా నా పత్తే ಪಾಪ ಬಾಯಿ ಮಸ್ತ್ ಮೋಕ್ಯತ ಹಿರಡಯ್ಯಪ್ಪಲ್ಲ ಅಂದೆ ಎಂಚಿನ ಬಂಡರು ಬಾಲ ಪನ್ನುಚ್ಚಿ ಬುಲೆದು ಮಂಡ ಸಂಪತ್ತ ಅಣ್ಣ ಅಮ್ಮಗೆ ಪಲ ಬಾಲೆನತಿ ಅಂದಂತ ಕುಡದು ಬೈ ಫೋನ್ ಓಯ್ ನಮ್ಮ ಉಲ್ಲ ಮಂಡೆಡಿಪ್ಪಡ ಉಲ್ಲರ ಓಕೆ ಗೋವಿಂದ ಪನ್ನೊಂದುಲ್ಲೇರು ಗೋವಿಂದ ಲೆಜ್ಜಿ ಉಲ್ಲ ಉಲ್ಲ ಪನ್ಲೆ ದಾಲ ಪನ್ನೊಡ್ಸಿ ಏರಿಗಿಯೇ ದಾಲ
ಯಾ ನೀರನ್ನ ಎಡ್ಡೆಗೆ ಬನ್ನಿ ಎಡ್ಡೆನೆ ಬೈಕ್ ನೀರೇನುಂಡತ ಬೀಜ ತಕ್ಕೊಡು ಪಾನ್ ಪೂಜ ಬನ್ನೋದಿಲ್ಲ ಕೃಷ್ಣ ಚಾ ಬೋಡಿ ಚಾ ಬೊಚ್ಚಿ ನಿಲ್ಲದ್ ಬೋರ ಚಾ ಸಂಪು ಅಣ್ಣ ಕಲಿ ಬರ್ತಾರಾಗೇನೊಂದು ಕೃಷ್ಣ ದಾಯಿಗೆ ಬೊಕದ ಅದ ಕಲಿ ಬೋಡ ಓವ್ಲ ಬಡ್ಚಿ ನಿಕ್ಲೆ ಪರ್ಲೆ ನಿಕ್ಲೆ ಲೈಟ್ ಪೂರ ಹುಷಾರತ್ತ ಪರ್ಲೆ ಕಲೆ ಕ್ಲಿ ಒಲ್ತಿ ಗೋಂಕುದ ಗಂಗಸರ ಮಲ್ತ್ ಮಾರು ಮಾರ್ಗನ ಮಾರ್ಲೆ ನಾನು ಅವು ಬೇಲೆ ನನಗ್ಲೆಗು ಅಂದ ನಾನು ಅವು ಬೇಲೆನಾ ಬೊಚ್ಚಿ ಒಲ್ಲ ದೊಂಬುಡು పోదు ತರೆ ತಿರ್ಗದು ಬೂರಿ ಅಡ್ಡು ಕುಜ್ಜೆ ಬೂರಿಲೆ ಕಳ್ದಮ್ಮ ಸಂಪತ್ತನ್ನ ನಿಮ್ಮ ತಲೆ ಅವೀರ್ ಗುಜ್ಜೆ ಬೂರಿ ಅಷ್ಟೇ ಪ್ರೇತ ಐ ಕೊಂಚ ತೆಲಿ ಪರ ಸರಿ ಆತನು ಎಲ್ಲಿ ಇದ್ದೀರಾ ಬನ್ನಿ ಗೈಸ್ ಯಾರು ಬರ್ತಾ ಇಲ್ಲ ಇವತ್ತು ಎಲ್ಲ ನಿದ್ದೆ ಮಾಡ್ತಿದ್ದಾರ ಎಲ್ಲೆಡ್ದು ಬೊಕ್ಕ ಒಣಸ್ ಕಮ್ಮಿ ಮಕ್ಕಳೆ 2 ಸರ್ತಿ ಉಣ್ಲೆ ಫ್ರೂಟ್ಸ್ ತಿನ್ಲೆ ನೈಟ್ ದಾಯಿಗೆ ಸಂಪತ್ತಣ್ಣ